ಏ ಮಗ, ಏ. ದಾನಿ ಸೈಪು ಜತುಕ. ಕಾರ್ ಮಾರ್ಪಿ ಮೂಲ್ತಿಲ್ಲ ಬೇ, ರಟ್ಟ ಇರತ್ತ. ಆಯ್ ಬಣ್ಣ ಬೇರೆ ಕರ್ತಾವೆ, ಬೇರೆ ಬಣ್ಣ ಯಾರೇ ಕರ್ತಾವೆ. ಇಲ್ಲೇ ಫಾಲ್ಸ್ ಎಂಚ ಉಂಟು, ಅಲ್ತಡ್ದು ಪೂರ ಉಂಟುಲೆ. Hi guys, welcome back to another vlog. ಇನಿ ನಮ್ಮ ಪೋಂದುಲ್ಲ ತಿರ್ಗೆರೆ, ಒಡೆಗಂದು ಗೊತ್ತು? ಸರ್ಪ್ರೈಸ್ ನಿಗಲೆ ಪೂರ. ಒಡೆಗಂದು ಪಕ್ಕ ತಮ್ನೆಲ್ ಪಾಂಡದ ಗೊತ್ತಾಗ್ಬಿಡ. ಹಾ, ಬಾಡುಜ ಅಂಚ ದಿಸೆ ದಿಸೆ ನಮ್ಮ ನಾಲ್ ಜನ ಉಲ್ಲ ಮೂಲು. ಮಲ್ಲ ಕೆಲವು ಜನಗಳು ಬರ್ರೆ ಮಗ. ಚಿಕ್ಕಮಂಗ್ಳೂರು ಪೋಯಿನಾಗಲು ಪೂರ ಬರ್ಪೇರೆ. ನಿತಿನ್ ಬರ್ಪೆ, ವರುಣ್ ಬರ್ಪೆ. ವರುಣ್ ಮೊರಣಿಲಿತ್ತೆ ಗೋಡ್. ಅಂಚ ಮೂಲುಲ್ಲೇರು ಸಾಗರ್ ಮೂಲ್, ನಮ್ಮ ಸನತ್ ಚಿಕ್ಕಮಂಗ್ಳೂರದ ಡ್ರೈವರ್. ಅವೇ ಗಾಡಿ ಬಂದು ಮರ ಏನ ಬಾಡಿಗೆ ನಿನಗೆ ಲಾಂಗ್ ಪೂರ ಇತ್ತಂಡ ಮೊನ್ನೆ ಕಮಿಷನ್ ದೀಪುಜಿ ಅಂಕಲ್ ಲೈಟ್ ಪೂರ. ಪಿಲಿ ಬೈ ಬೈದೇರು, ಮಣಿಪಾಲಡುಲ್ಲೇರು ಮೊರನಿಗೆ ತಂದೆ ಪಿಲಿ ಗೋದಂಗಿ. ಅಮೈಸೆ ಗಾಡಿ ಶಿಫ್ಟ್ ಆಯ ಚೇತನಣ್ಣನ ಗಾಡಿಗೆ ಎರಡು ಜನ. ಮೇರೆಂಕನ ವ್ಲಾಗ್ ಸುರುಟ್ ಬರ್ಪಿನಿ. ಮಲ್ಲ ಹಿರಿಯ ವ್ಯಕ್ತಿ ಅಂಕನ್ನ ಗ್ಯಾಂಗ್ದ. ಕಳ್ಸಿ ಕೊಡು. ಹಾ, ಹಿರಿಯ ವ್ಯಕ್ತಿ. ಹಾ, ಇಸೆ ಅಲ್ವಿ. ಯೋ. Welcome to Sagar page. Sagar vlog channel. Sagar. ಯಾ ಕಾಂಡೆ ತುಯ್ಯೇರೆ ನೀರು ಫೋನ್ ಇತ್ತಾರ್ತ ಕೆಜಿ ರೋಡ್ ಮುಲ್ತಲೆ ಪಿಲಿ ಸಟ್ಟದಾಗ ಇದ್ದೀರಿ. ನಿತಿನ್ ಚಿಕ್ಕಮಂಗ್ಳೂರ್ ಐಬಕ ಇನ್ನೇ ಬರ್ಪಿನಿ ನಮ್ಮ vlog. Hi guys. Hi guys. Goa trip miss ಮಲ್ತೆ. ಹಾ, ದಾನಿ? ಅರ್ಜೆಂಟ್ ಬೇಲೆ ಇತ್ತು. ಆ ಬೇಲೆ ಇತ್ತು ಮಗ, ಕೆಸರು ಕಂಡ ಮಲ್ದಿ, ಸಾಮಾನ್ ದೊಡ್ಡ ಮಲ್ದಿ. ಬಿಸಿ ಸ್ಕೆಡ್ಯೂಲ್. ಹಾ, ಜೋಕ್ಲೆ ಪೂರ ಆಟೋಟ ಸ್ಪರ್ಧೆ ಮಲ್ಪೆ ಅನ್ನೊಂದು ಮಂಗೆ ಮಲ್ತದು ಇಲ್ಲಗ ಜಾಲಗ್ ಇಂಟರ್ಲಾಕ್ ಮಾಡಿ. ಬಿಸಿ ಸ್ಕೆಡ್ಯೂಲ್ ಇತ್ತು, ಅಂಚ ಬಾಸ್ ಬರ್ರೈಚ್. ಇಂಬೆ. ಬಿಳಿ ಮೂಲು ಉಂಟು, ಬಿಳಿ. ಪಿಲಿತ ಸಟ್ ಎಲ್ಲ ಇಂಚ ದೊರೆ. ಉಂಟು ಬಲೆ. ಮಾಡಿ ಬಂತದ ಲಾಗಡ್. ಅಂದ್. ಬಲೆ. ಅಂಚಿನೆ ಸ್ಪಾನ್ಸರ್ ಇತ್ತು, ನಂಜಿ ಮೆಸೇಜ್. ನೋಟ್ ಮಾತ್ರ ಮಾಡ್ರೆ, 500 ನೋಟ್ ಮಾಡ್ರೆ. 2000 ನೋಟ್ ಇಜ್ಜಿ. ಬಗೇನ. ಅವನು ಸ್ವೈಪ್ ಎಟಿಎಂ ಮಿಷಿನ್. ಏನ್ಲ ಪಿಲಿತ ಒಂದು ಹೇಳುಲ್ಲ, ಚಿರತೆ ಕಂಡಿ ಮಾಡಿ, ಚಿರತೆ ಗ್ಲಾಸ್ ಗ್ಲಾಸ್ ಅಂಚ ದಿಪ್ಪನಗ ತೂಕ ಅಭಯಾರಣ್ಯ ಚಿರತೆ ಪೋವೊಂದುಂಡು. ಆನೆ. ಎಂಕ್ಲೆ ಅಕ್ಕಡೆ ಇಂಚ ಒಂಜಿ ವೈಫೈ ಕನೆಕ್ಟ್ ಆತ್ತೇನ ಮರೆ, ಬ್ಲೂಟೂತ್ ಕನೆಕ್ಟ್ ಮಲ್ಪರೆ. ರಿಯಲ್ಮಿ ಕೀ. ಕೀಪ್ಯಾಡ್ ಬೇ. ಒಂದು, ಎರಡು, ಮೂರು, ನಾಲ್ಕು ಒತ್ತುವೆ ಮಾರೆ ಉಂಟು. ನಮಸ್ಕಾರ ಮಲ್ಪ. ಡ್ರೈವರ. ನಲ್ಪೆ ನಲ್ಪೆ ನಲ್ಪೆ, ಕೈ ಬಿಡು, ಕೈ ಬಿಡು, ಕೈ ಬಿಡು. ಅಯ್ಯೋ ಅಯ್ಯೋ. ಎಲ್ಲಿ ಹೋದ್ರು ನಮ್ದು ಹುಟ್ಟುಗುಣ ಬಿಡುವುದಿಲ್ಲ. ಆ ಬೋರ್ಡ್ ಮುಲ್ಲತ್ತ ಮೂಲು ಕುಡಿ ಮುಲ್ತುಲೆ ಗಾಯ್ಸ್. ನಮ್ಮ ಗೂಗಲ್ ಮ್ಯಾಪ್ ನೇಚರ್ the audit ಬೈದ ಪಾಸ್ ಗೊತ್ತಣ್ಣ ಕನ್ನಿ ಮೂಲುಲ್ಲೇರಿ ಮೇರೆ. ನಮ್ಮ ಒಂಜಿ ಮಲ್ಲ ಮೆರ್ನ ಒಂಜಿ ಡೈಲಾಗ್ ಉಂಡು, ಪೂರ ಬೆಕ್ಕ ಬಂಡ್ ಪನ್ನು ದುಂಬಗ್. ಇನ್ನಿತ ಸ್ಪಾನ್ಸರ್ ಮೇರೆ. ಸನಿತ್. ಮೆರ್ನ ಕೆಲವು ಡೈಲಾಗ್ ಉಂಟು ನನ್ನ ದುಬ್ಬ ಪನ್ಪೆ ಅಂಕಲ್. ಅರ್ನ ಗುರ್ತೈತ? ಏನಿಗೆ? ನಾವೀಗ ಬಂದಿದ್ದೇವೆ ಚಿಕ್ಕಮಂಗ್ಳೂರಿಗೆ. ನಾನು ಎದ್ದುರುಂಡು ಚಿಕ್ಕಮಂಗ್ಳೂರಿಗೆ ಎದ್ದುರುಂಡು 5 ಕಿಲೋಮೀಟರ್ ಉಂಡು. ಒನ್ಸ್ ಮೋರ್ ಚಿಕ್ಕಮಂಗ್ಳೂರು ಆಗ್ತದೆ ಇನ್ನು ಮಾಡ್ಬೇಕು. ಮುದ್ದೂರಲ್ಲಿ ಸ್ವಲ್ಪ ಊಟ ಮಾಡಿ, ಸ್ವಲ್ಪ ಫ್ರೆಶ್ ಆಗಿ ಅಲ್ಲಿಗೆ ಹೊರಟಿದ್ದೇವೆ. ಇನ್ನು ನಾವು ಮುದ್ದು ಅಲ್ಲಿ ಕಬ್ಬಿನಲ್ಲೆಲ್ಲ ಸಿಗ್ತೇವೆ. ಬಾಯ್. ಬಾಯ್ ಬಾಯ್ ಕಬ್ಬಿನಲ್ಲೇ. ಬಾಯ್ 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 ಬಾಯ್. ಬಾಯ್ ಬಾಯ್. ಇದು ಸ್ವಲ್ಪ ಜವಾನಿಯರು ಅಂತ ಇದ್ದಾರೆ ಕೆಲವು ಜನ. ಊರ್ದಗುಲು ಊರ್ದಗುಲು. ಒಂಚೂರು ಮಾರ್ನಿಂಗ್ ಏನನ್ನ ಕೇಳ್ತಾನೆ ಒಂಚೂರು ಪೊಲೀಸರು ಅಂತ ಗೊತ್ತಿತ್ತು. ಊರ್ದಾಗ ಓಕೆ ಮಣ್ಣ. ಓಕೆ, ತೊಂದರೆ ಇಲ್ಲ. ತೊಂದರೆ ಇದೆ. ಮುಲ್ತೂರು 4 ಕಿಲೋಮೀಟರ್ ಸರ್ತ. ಸರ್ತ ಕಲ್ತಲ್ಲಿ ಗೊತ್ತಾ ರೈಟ್ ಇದ್ದೆ. ಈ ರೋಡ್ ಸರ್ತ. What? ನಮಸ್ಕಾರ. ಹೆಂಗಿದ್ರಿ? ಮುಲ್ದುಲೆ ತಾದಿ ಗೊತ್ತುಜ್ಜಿ, ನಡತಂಪು ಒಂದಲ್ಲಿ ತಾದಿ ತಿಂದ. ಓ ಮುಲ್ಪನೇನ ಉಗ್ಗೆಲ್ಲ ಕಟ್ಟದಲ್ಪ, ಉಗ್ಗೆಲ್ದಲ್ಪ ಲೈಟ್ ಬೋರ್ಡ. ಲೈಟ್ ಹತ್ರ ರೈಟ್. ಉಗ್ಗೆಲ್ದಲ್ಪ. ಚೂರ್ ದುಂಪೋದು ರೈಟ್ ಸಿಕ್ಕೊಂಡು ಮಾರೆ ಕುಲ್ಲ ಎದುರು ಬೋದು ರೈಟ್ ಅತ್ತೆ. ಹಾ ಸರಿ, ಅವು ನಡಪುಗ ಗೇಜ್ ಉಂಡೆ ಎಂಕಲ್ಡ. ಇಜ್ಜಪ್ಪ ಗಲೀಜು ಮಲ್ಪುಜೆ ಊರ್ ತಗಲು ಎಂಕುಲು. ಅಜಯ್ ಕಾರ್, ಅಜಯ್ ಕಾರ್. ಅಜ್ಜೆ ಕಾರ್ ತಗಲು, ಅಜ್ಜೆ ಕಾರ್ ತಗಲು. ನಮ್ಮೆ ಅಜಯ್ ಕಾರ್ದಿ. ಪೆಜ್ಜಿ ದೊರಪ ಎಂಕುಲು. ಎಂಕಲ್ ತಿಂದೆ ಬೈದ ಪೂರ. ಅದೇ ತಿಂದೆ ಬೈದ, ತಿಂದೆ ಬೈದ ಖಾಲಿ ಒಂದು ಮಾತ್ರ. ಆಯ್ ಬಣ್ಣ ಮೇರೆ ಕರ್ತವ್ಯ ಮೀರ್ ಬಣ್ಣ ಯಾರೇ ಕರ್ತವ್ಯ. ಏತ್ ಸಲಿಗೆ ಎಂಡಲ 4 ಕಿಲೋಮೀಟರ್ ನಡಪೆ. ಪಂಡೆ ಮರ 4 ಕಿಲೋಮೀಟರ್ ನಡಪೆ ಉಂಟು ಪೋಯ್ ಪೋಯ್. ಓದ thank you ಬರ್ಪಾ. ಬರ್ಪ ಅಡ್ಡ ಕಿಲೋಮೀಟರ್. ಬಂಡೆ ನೀಲಜ್ಜಿ ಕೇಂದ್ರ ಬೊಬ್ಬೆ. ಎಕ್ಕ ಮಾರ ಆರು ಏನ ಬಂಡಲ ಆಯ್ ಆರು ಆರು ಏನ ಬಂಡಲ ಇಂಬೆ ಈ ಉಗ್ಗೆಲ ಉಗ್ಗೆಲ ಉಗ್ಗೆಲ. ದೂರ ಮುಟ್ಟ ಬೈದ ಬೈದ ನಾನು ಒಂತೆ ನಡಪರುಂಡಿಗೆ ಅಲ್ಲ ಒಂಜಿ ಆಂಟಿ ಬಂಡ್ ಆ ಎಂತ ಏನು ಪರಮೇಶಿ ಪಾಲಿಡಾಲ್ ಕುಡ್ದು ಬಿಟ್ನಾ? ಪರಮೇಶಿ ಪಂಚಾಯತಿ ಅಧ್ಯಕ್ಷ. ಆ. ನೋಡಿ, ನೇಚರ್ ಅನ್ನು ಹಾಳು ಮಾಡಬೇಡಿ. ಇದು ನಮ್ಗೆಲ್ಲ ನಮ್ಮ ಮುಂದಿನ ಪೀಳಿಗೆ ಸಹ ಬೇಕು. ಯಾರು ಕಸ ಕಡ್ಡಿ ಹಾಕ್ಬೇಡಿ. ಬಾಟ್ಲ್ ಎಲ್ಲ ತಗೊಂಡ್ಬಂದ್ರೆ ವಾಪಸ್ ತಗೊಂಡೋಗಿ. ಹಾಗೆ ಬಾಟ್ಲ್ ಎಲ್ಲ ತಗೊಂಡೋದ್ರೆ ಹಾಗೆ ತಗೊಂಡೋಗಿ. ನೀರಿನ ಬಾಟ್ಲ್ ಎಲ್ಲ ವಾಪಸ್ ತಗೊಂಡೋಗಿ. ನೀರು ಬಿಸ್ಲೇರಿ. ನೀರಿರ್ಲಿ, ನಮ್ಮ ಪ್ರಕೃತಿ ನಮ್ಮ ಹೆಮ್ಮೆ. ಹಾ. ಜೈ ತುಳುನಾಡು. ಜೈ ತುಳುನಾಡ್, ಜೈ ಕರ್ನಾಟಕ. ಹಾ. ಇದೀಗ ಬಂದು Guys, ಒಂದು ಚಿಕ್ಕಮಂಗ್ಳೂರ್ದು ಎಡ್ಡೆ ಉಂಟು ನಮ್ಮ ಎವ್ರಿ ಡೇ. ಹಾ ಕಬ್ಬಿನ ನಿಖಿಲ್ ಚಿಕ್ಕಮಂಗ್ಳೂರಿಗೆ ಪೋಡಂದಿಜ್ಜಿ ಒಂಜಿ ವ್ಯೂಸ್ ಅವು ಒಂದು ಎಂಜಾಯ್ ಮಲ್ಪರೆಂದು ಮುಲ್ತುಲಿ. ಹಿಡನ್ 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 ಊರ್ದ. Hidden heritage of India Tulunadu. ಎಂಕುಲು ತೋಜೊಂದುಲ್ಲ ಹಿಂಗೆ. ಬಲೆ ಬಲೆ ಗೈಸ್ ಪೋಂದುಲ, ಬಲೆ ಬಲೆ ಗೈಸ್ ಪೋಂದುಲ ನಮ್ಮ. ಹಾ. ಆಮೇಲೆ ಕಬ್ಬಿನಾಲದ ಹಿಡನ್ ಫಾಲ್ಸ್ ತೋಜವನಿಗೆ. ತೂಕ ಎಕ್ಸ್ಪೀರಿಯನ್ಸ್. ಇಂಚಪ್ಪುಂಡು ಮೇರು ಯಾಪಲ್ಲ ಬರ್ಪುಜಿ ಎಂಕನೊಟ್ಟು ಪಂಡ ಏನಕ್ಕೆ ಇಂಡ ಇಜ್ಜಿ ಬೇಲೆ ಉಂಟು ಬೇಲೆ ಉಂಟು ಪನ್ಪಿರಿ. ಇನ್ನಿದಾನೆ ದೇವೇರ್ನ ಆಶೀರ್ವಾದನು ಗೋಪಿನ ಒಂಜಿ ಯೋಗ ಯೋಗ ಭೋಗ ಎಲ್ಲವನ್ನು ದೇವರು ಕರುಣಿಸಿ ನಮ್ಮೊಟ್ಟಿಗೆ ಕಳಿಸಿಕೊಟ್ಟಿದ್ದಾರೆ. ಇವರಿಗೆ ದೇವರು ಇರುಮುಡಿ ಗಂಧ ಪ್ರಸಾದವನ್ನು ಕೊಟ್ಟು ಆಶೀರ್ವಾದಿಸಲಿ. ನೋಟ ಎಂಚ ಉಂಟು ತೂಕ. ಹಾ. ಮಸ್ತ್ ಎಕ್ಸೈಟೆಡ್ ಅದು ಎಂಕುಲು ಎಂಚ ಎಂಕಲೆಲ್ಲ ಗೊತ್ತು. ಗೊತ್ತು ಫಸ್ಟ್ ಟೈಮ್ ಪಂಡ ಬೇತಡೆ ಬರುವ. Yo, how are you feeling? Actually feeling good bro. We are travelling ನಾವು ಎಷ್ಟು ಕಿಲೋಮೀಟರ್? ಇನ್ನು ಪ್ರಾಯಶಃ 4 ಕಿಲೋಮೀಟರ್ ಮುಂದೆ ಬಂದಿದ್ದೇವೆ. 4 ಕಿಲೋಮೀಟರ್ ಬಂದಿದ್ದೇವೆ, ಇನ್ನೂ ಫಾಲ್ಸ್ ಸಿಕ್ಕಿಲ್ಲ. ಅವ್ರು ಮುಂದೆ 2 ಹೋಗಿದ್ದಾರೆ. ಕಿಲೋಮೀಟರ್ ಇರ್ಬೋದು. ಆದ್ರೆ ಒಳ್ಳೆ ವ್ಯೂ ನೋಡಿ. ವ್ಯೂ ನೋಡಿ. ವ್ಯೂ ಕಾಣ್ತಾ ಇದೆ. ನೋಡಿ ದೇವ್ರು ಬರ್ತದೆ. ಹಾ. ಇವ್ರದ್ದು ದೇವ್ರು ಬರ್ತದೆ. ತುಂಬಾ ಸಾಕಾಗಿದೆ. ಮನ್ಸಲ್ಲ ಬರ್ತದೆ ಆಗ. ಒಂದು ಇನ್ನೊಂದು 2 ಕಿಲೋಮೀಟರ್ ಜರ್ನಿ ಇದೆ, ನೋಡುವ. ಉಂಟು ಮೊದಲೇ ಫುಲ್ ಕಣಿ ಉಂಟು. ಅಗಲು ಪೂರ ತುಂಪುತ್ತಾರೆ ಆ ಒರಿಯ ಪಿರೋಡುಲ್ಲೆ. ಬಾಬಾ ರೆಂಡಾವೊಂದು ಇಜ್ಜಿ ನಡ ಬೇರೆ. ಫುಲ್ ಲೀಚಿ ಗೀಚಿ ಪೂರ ಉಂಡು. ಕೈತಲ ಎಲ್ಲ ಕೊಂಡು ಫಾಲ್ಸ್ಗೆ ಒಂಡ ಸೌಂಡ್ ಫುಲ್ ಕೇನೊಂದುಂಡು ಫಾಲ್ಸ್ದ. ಮೊಕ್ಕಲು ಪೂರ ಎದುರು ಬರ್ತೀರ ನಮ್ಮ ಬಿಡ್ದು. ಯಾವ ಉರಿ ಪೋಂದುಲ್ಲೆ ನಿಗಲಿ ತೋಲಿ ಉರಿಯಲ್ಲೇ ಮತ್ತೆ ಗಾರ್ಡನ್ ಪೂರ ಬೋತೇರು ಬೇವಾರ್ಸಿಲ್ಲ. ಹೇ ಬಾ ವಾ ಮೂಲೆ ಉಂಡು. ಫೈನಲಿ ರೀಚ್ ಆಯ ನಮ್ಮ. ಅಗಲ್ ರೀಚ್ ಆತೀರ, ನಾನು ಯಾನ್ ರೀಚ್ ಆವಡ ಆತೆ. ಹಾಂ ಬಾಯ್ಸ್ ಮೂಲೆ ಎಲ್ಲೇರು ತುಲೆ ನೀರು ತುಲೆ ಪೂರ ಒಲ್ಲೇರು ಬಾಯ್ಸ್. ಫೈನಲಿ ರೀಚ್ ಆಯ. ಅಗ ನಮ್ಮ ಅಗಲೊಂಜಿ ಅರ್ಧ ಗಂಟೆ ತುಂಬ ತಿಪ್ಪೇರು ಗ್ಯಾರಂಟಿ. ಇಂಬುಳ ವೈಭವ ಫುಲ್ ಲೀಚೆ ಕಾರ್ಡ್ ಎನ್ನ ಕಾರೆಲ್ಲ ತೂವಲಿ ನಿಗಲು ತುಲೆ ತುಲೆ ಲೀಚು ತುಲೆ ಏರ್ನ ಮೂಲ ಎನ್ನ ಕಾರ್ ತುಲೆಯ ಮೂಲ್ತುಲ ಬೇವಾರ್ಸಿ ಲೀಚುಲ ಮೀನ್ ತಿನ್ಪುಣೆ ಎನ್ನ ಪುಣ ಪೂರ್ಣ ಗೊತ್ತುಜ್ಜಿ ಮಾರೆ. ಅವು ಸೈಯಾಡ್ ಮಾರೆ ಐತ ಪಂಪಿನ ಅತ್ಯಾನ್ ನಡತ್ ನಡತ್ ಮಾರೆ ಕಪ್ಪು ನೆತ್ತೇನ ಓ ಪಾಸಿಟಿವ್. ಎಂತ ಚಲಿ ಎಂತ ಚಲಿ ಯಾ ಬತ್ತೆ ಉಂಟ್ಲಾ ಏನ್ ಯಾರನ್ನ ವೀಡಿಯೋ ತೂತೆ ಲೀಚಿ ನೇಪಲ್ ಕೆರ್ರೆ ಬಲ್ಲಿಗೆ. ಕೆರೊಡ್ಚಿ ಅವನು ನೀರು ಮುರ್ಕದಿಲ್ಲ ಆಯ್ತು ತನತೆಗೆ ಬಿಡ್ದು ಗೋಪಾಯ್ತು. ಅಂದ? ಮೀನೊಂದು ಏನ ಹೆಂಗ ಮೂಲ ನೀರು ಗೊಬ್ಬದ ಪೂರ ಆಂಡ್. ಆಂಡ್ ಐತೆ ಬಿದಡಿಯಾ. ಬಿದಾಡಿ ಸರ್ ಕೊಡಂಜಿ ಕಡೆಕ್ ಉಂಡಂದುಂಡು. ಪ್ಲೇಸ್ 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 ತುಲೆ ಈ ಪ್ಲೇಸ್ ತುಲೆ ಏತ್ ಲಾಯ್ಕ್ ಉಂಡು. ಏರ್ನಲ ಟೆನ್ಷನ್ ಇತ್ತು. ನೇಚರ್ ಹಿಲ್ಸ್ ತುಲೆ. ಮೂಲ ಕಾರ್ ತುಲೆ ಕಾರ್ ಫುಲ್ ಲೀಚ್ ಕಾರ್ ಏನು ಮೂಲಕ್ಕೆ ನಿನ್ನದಕ್ಕೆ ಕೆರ್ಪದಿಲ್ಲ ಸರ್. ಈ ಆತ ಮನ್ಪ ಮರೆ ಮೂಲ್ತುಲ. ಗೆಪ್ಪು ಮೇ. ಎಂಚ ಗೆಪ್ಪುನೆ ಪೋಪುಜಿ ಮರೆ. ಅಲ್ಲಿಗೆ ಬೋಲ ಈ ಕಾರ್ ಒಂಜಿ ಕಲೆ. ಅವು ಪೂರ ಪರ್ದ ಆಂಡ್ ಗೊತ್ತಾಡ. ಒಂಜಿ. ಏ ಮಗ ಏ ಹೋಗ್ಬಿಡಿ. ದಾನಿ ಸೈಪು ಜೊತುಕ. ಕಾರ್ ಮರೆ ಅಣ್ಣ. ಸಯ್ಯ ಮೊಟ್ಟೆ ಆಗ್ಬಿಡ್ಪು. ಲಕ್ ಲಕ್ ಲಕ್. ಹೋಗ್ಬಿಡು. ಯಾಕಲ್ಲ ಬೆಳಗ್ಗೆ ಮಕ್ಕಳಿಗೆ ಮಕ್ಕಳಿಗೆ ಎತ್ತ ಬಿಟ್ಟಿ ಓ ನಂಜಾಬು ನಂಜಾಬು. ಉಂಟು ಕಲೆ. ಕಾರ್ ಬ್ಯಾನ್. ಸಾವ. ಬೇರಳಿಗೆ ಅಂಜಿ ಕಲೆ. ಒಂದು ಒಂಚೂರು ಕಲ್ಲೆಲ್ಲ ನಿನ್ನ ಕಾರ್ ಕಲೆ ನಿನ್ನ ಕಾರ್. ಯಪ್ಪ ಬೆರಳ್ದು ಪೂರ ಅಂಟಿಂತುಲೆಯ. ಮೂತುಲಬೆ ಪಟ್ಟೆಂಡು ಕೂಲಿ. ಕುಟುಂಬ ಸಂತರ. ಒಲ್ಲಿಯ. ಅಲ್ತಲ್ಲ ಅದು ಇನ್ನ ಪರ್ತಿಂದಿಲ್ಲ ಇಂದ ಅಲ್ತಲ್ಲ ನಿನ್ನ ಪರ್ತೀನಿ. ಯಾವ ಮದರ್ ಚೋತ್. ಏ ಸೈಡ್ ಬಿಡ್ಲೆ ಪಾಪ ಆರ್ ಒಂಜಿ ಲಕ್ ಮೇ. ಕೆಳಗೆ ಎಂತ ಇಲ್ವಾ? ದೇವರೇ ಕಾಪಾಡಿದ್ ನಮ್ಮ ನಗದ. ಅಲ್ಲಿ ಅವರೊಬ್ರು ಕೆಳಗೆ ಈಗ ಹೋಗುವಾಗ ಎಲ್ಲಿ? ಅಲ್ಲಿ ಎರಡು ಕಾರ್ ಉಂಟಲ್ಲ ನಮ್ದು, ಅದಕ್ಕಿಂತ ಮೇಲೆಯಾ? ಹೌದಾ? ಹೊರಡು ಬಂದ ಕರೆಕ್ಟ್ ಬಂಡ. ಮುಲ್ದುಲೆ. ಬಂಡೆದ ಮರ. ಈ ಮಗ ಅಲ್ಲೇ ಅದು ಮೇಲೆ ಎಂತ ಇಲ್ವಾ? ಮುಲ್ದುಲ ಬೇ ರಟ್ಟ ಇರತ್ತ. ನಾವು ಸುಮ್ಮನೆ ಮೇಲೆ ಹೋಗಿ ಬಂದದ್ದು. ಮುಲ್ದುಲೆ. ಅಪ್ಪಣ ಅವೇ ಅವು ನೂದು. ಕೋಟ್ರ ಶಿವಮುಳ್ಳು ಮಾರೆ. ಉಂಗುರದ. ಅಂದು. ಮುಲ್ದುಲೆ ದಾಲ ಮರ್ದು ಇರ್ನಲೆ ಕೊಡು ದಾಲ ಆಪು ಜಾತೆ ಅವು. ಒಂದಿನ. ಐಕೇನೊಂದು ಮರ್ದ. ಐಕೆ ಮರ್ದ. ಒಂದು ದೇಸಿ ಮರ್ದು ಐಕ್ ನೆಕ್ಕಿಸೆ ತಾಕಂಡ ಬಿಡ್ಪುಂಡ ಮುಟ್ಟೆ. ಕಾಡುದಿಲ್ಲ. ಐಕ್ ಬಾಡಿಯ ತಿರ್ತದ ಐಕ್ ಈಗಲ್ಲ. ನಾನು ಕೇಂದ್ರ ಐಕೆ ನಿಂಗೆ ಗೊತ್ತಾ ನಿಂಗೆ ವಿಷಯ ಗೊತ್ತಾ? ಅವೇನೆ ಮತ್ತೊಂದು ತಿರ್ಪುನಾ ಐಕೆನಾ? ಮುಲ್ದುಲೆ ಪೂರ ಬುಂಡು ತುಲೇಚೆ. ಅಂದ್ ಅವೇನೆ ಬಾಡಿ ಕಡೆ. ಅಂದ ಆತು ನೀನು ನೀನೇ ಪೆರಡೂರು ಪುಗ್ಗಿರನ ಅಷ್ಟೇ ಬಣ್ಣ ಮೂಕು ಒಯ್ಪುನ ಮೂಕು ಒಯ್ಪುನ ನೀರು ಇಪ್ಪುನ ಪೊಡಿ ಇಪ್ಪುನ ಅದ. ಹಾ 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 ನೀವು ಲೈಕ್ ಲೀಚಿ ಗೀನ ಮಲ್ಪಡು ಪನ್ನೆ. ಹರಳೆಣ್ಣೆ ಅಂದ್ರೆ ಎಡ್ಡೆ ನಸಿ ಎಡ್ಮೆದ ಎಣ್ಣೆ ಎಲ್ಲ ಹಾಪುನು. ಹೂ ಎಣ್ಣೆ ಎಲ್ಲ ಪಾಡ್ದು ಅಂದು. ಕಳತದ್ದು ಟ್ರೆಕ್ ಪಂಡ ಇವು ದೀಪದ ಎಣ್ಣೆ ಒಂದತ್ತ ಅವೇ ಆತ. ಅನ್ನ ಅನ್ನ. ಅವಿಜಿನ ತಾರದೆಣ್ಣೆ ಪಾಡ್ದು ಹರಳೆಣ್ಣೆ ದೀಪದೆಣ್ಣೆ ಅವೇನು ನಾರಾಯಣಂದು ಕಬ್ಬಿನಲ್ಲಿ thank you ಉಪಕಾರ ನೀರ್ಡ ಇದನ್ನೆನ್ನ ದಾಲ ಪೂಜೆ ಐಟ್ ಹೌದು ಐತೆ ತಾರದೆಣ್ಣೆ ಮುಟ್ಟಾದ ಮಂಜುಳ್ಳು ಪೂಜಿಲ್ಲ ಇಲ್ಲ ಬೋದಾ ಇಜಿನ ಬಾಪುಣ ಇಜ್ಜಿಡ ಆತ್ ಕೆಲವರಿಗೆ ಆಪುಜಿ ಅಲ್ಲ ಎಲರ್ಜಿ ಆಪುಣ ಅಂಚ ಇಲ್ಲಿ ತೋಟದ ಮೇಲೆ ಮೊದಲು ಮಾಡ್ರೆ ಇಂಬೆಲ್ಲ ಬೋಪೆ ಎಂಕ್ಲೆಲ್ಲ ಉಂಡು ಅಂತೆ thanks ಅವೇ ಮಸ್ತ್ ಉಪಕಾರ ಉಂಡು. ನಾರಾಯಣ್ ಸಾಗರ್ ಒಂದೊಂದು ಚಾನಲ್ ಉಂಟು ಯೂಟ್ಯೂಬ್ ಚಾನಲ್ ಮಗಟ ಬನ್ನಿ ಬರ್ಬಾ ಬಾಯ್ ಬಾಯ್ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ ಎಂಕಲೆ ಅವು ಲೀಚಿಗೆ ಮದ್ದು ಕೊರಿಯರ್ ಪಂಡ ಅಗಲು ಇಂದ ಇಂಗ್ಲೀಷ್ ಮಿತ್ತಿರ್ ತೀರ್ತು ಬರ್ತದೆ ಆಗ ನಾವು ಇಲ್ಲ ಇಪ್ಪು ಟಾಪ್ ಹುಡುಗೆ ಡೈಲಿ ಅಪ್ ಆ್ಯಂಡ್ ಡೌನ್ ಮಲ್ಪಡ ಎಂಕಲೆ ಒಂದಿನಕ್ಕೆ ಬರ್ತದೆ ಕೈ ಕಾರ್ ಬೊಡಿ ಪೋಪುಂಡು ಡೈಲಿ ಅಪ್ ಅಂಡ್ ಡೌನ್ ಮಲ್ತ್ ಹಾ ಡೈಲಿ ಬರೋಡು ಒಂಜಿ ಫಾಲ್ಸ್ ಎಂಚ ಉಂಡು ಅಲ್ತಡ್ದು ಪೂರುಂಡುಲೆ ಅನ್ಎಕ್ಸ್ಪ್ಲೋರ್ಡ್ ಪ್ಲೇಸಸ್ ಇನ್ ಉಡುಪಿ. ಗುಂಡೆ ಯಾನ್ಪುರ ಬೈದಿನ್ಯಾ ಕಾಲೇಜ್ ತಗಲ್ ಅಂಚಿಡ್ ಗುಂಡಿ ಉಂಡು. ಗಾಯ್ಸ್, ಕೊಡಂಜಿ ಫಾಲ್ಸ್ ಬತ್ತನಮ್ಮ. ಏ ನಿತಿನ್, ಹಾ ಉಂದ್ಲ ಸಾಕತ್ತುಂಡು. ಅವಲ ಅವಲ ಲಾಯ್ಕೊಂಡು ಒಂದು ಟ್ರೆಕ್ಕಿಂಗ್ ಇಜ್ಜಿ ಕಾರ್ ಮೂಲೆ ಅಲ್ಲೇ ಮಿತ್ತಿಡ್ದೀವಿ. ಸಾಕಂಡ್ ಮಸ್ತ್. ಮಸ್ತ್ ಸಾಕಂಡು. ಅಡೆ ಆತು. ಮೂಜಿ ಫಾಲ್ಸ್ ಕವರ್ ಮಲ್ತ ಎಂಕುಲಿ. ಏತು ಸಾಕಂಡ್ ಅವೆ ಡಬ್ಬಲ್ ಎಂಜಾಯ್ ಮಲ್ತ. ಎಂಜಾಯ್ ಮಲ್ತ. ಇನಿ 7 ಓ ಕ್ಲಾಕ್ ಅವ ಬರ್ತದೆ. ಮಸ್ತ್ ಗಮ್ಮತ್ ಮಲ್ತ. ಬೊಕ್ಕ? ಇದಾಡಿ ಬರ್ಸಲ ಮತ್ತೆ. ಮಣಿಪಾಲ್, ಉಡುಪಿ, ಉಡುಪಿ, ಕೊಳ್ಳಗಿರಿ, ಅರ್ಕಡಿ, ಪರ್ಕಳ ಪೋಂದುಲ ಸಿಕ್ಕ. ಬಾಯ್ ಬಾಯ್ ಚಕಣ. ನಾಷ್ಟ ಮಾಡಕ್ ಬಂದೀವಿ, ರಾತ್ರಿ ನಾಷ್ಟ. ಮಚ್ಚಾ. ಒಂದ್ ಮಗು ಅಪ್ಪ ಇವನು. ಹೇಗಾಯ್ತು ನಿಮ್ದು ಎಕ್ಸ್ಪೀರಿಯನ್ಸ್? ಹೇಗಾಯ್ತು? ಕನ್ನಡ, ತುಳು ತುಳು. ಕಾಂಡೆ ನಮ್ಮ ಬಿದಾಡ್ದಿತ್ತ ಸ್ವಲ್ಪ ಮಧ್ಯ ಮಧ್ಯ ಅಲ್ಪ ಅಲ್ಪ ಉಂಟದು ಟ್ರೆಕ್ಕಿಂಗ್ ಬರ್ಲ ಆಯ್ತಾಂಡು. ದೊಡ್ಡ ಎಕ್ಸ್ಪೀರಿಯನ್ಸ್. ಉಡುಪಿಡ್ದ 35 ಕಿಲೋಮೀಟರ್ ಉಂಡು ಪೂರ ಬಲಿ. ಹಾ ಒಂಜಿ ಅನ್ಎಕ್ಸ್ಪ್ಲೋರ್ಡ್ ಪ್ಲೇಸ್ ಎಂಕಲ್ ಎಕ್ಸ್ಪ್ಲೋರ್ ಮಲ್ತ ನಿಗಲೆ ತೋಚ್ಪೊಂದುಲ್ಲ. ಟ್ರೆಕ್ಕಿಂಗ್ ಪ್ಲೇಸ್. ಹಾ. ಹೊನ್ನೆಗುಂಡಿ ಫಾಲ್ಸ್. ಏನದಲ್ಲ, ಒಂಜಿ ಗಾಯ ಆದಿತ್ತು ಬೇ ಅಲ್ಲಿ ಕೂಡ ಅಗ್ಗಿದ್ದೀನಿ ಅವು. ಉಂಟು. ಏನಪ್ಪ ಉಂಟು ಸಾವ ಆಲ್ರೆಡಿ ಗಾಯ ಎತ್ತನು. ತಂದ ಮೂಲು ಪೆಟ್ರೋಲ್ ಬಂಕ್ ದಲ್ಲಿ, ಮುನಿಯಲ್ ಪೆಟ್ರೋಲ್ ಬಂಕ್ ದಲ್ಲಿ ಒಂಜಿ ಪಾಸ್ಪೋರ್ಟ್ ಉಂಡು. ಉದಾಹರಣೆ ಶ್ರೀ ಸಾಯಿ ಪಂದ್ ಹಾ. ಬಾರಿ ಲಾಯ್ಕ್ ಆಪುಂಡು ಫ್ರೈಡ್ ರೈಸ್. ಹಾ. ಕಬಾಬ್ ಅಂಚನೆ ತುಲೆ. ಬಾರಿ ಕ್ರಿಸ್ಪಿ ಕ್ರಿಸ್ಪಿ ಅದು ಬಾರಿ ಲಾಯ್ಕ್ ಉಂಡು. ನಾಲ್ಕು ದೀತಿ. ನೂಡಲ್ಸ್ ಎಮ್ಮಿ ಎಮ್ಮಿ ಉಂಡು. ಹಾ. ಟ್ರೈ ಮಲ್ಪ್ಲೆ ಇಂಚಿ ಬತ್ತಾಡವರ. ಹಾ. ಬೇರೆ ಬಲೆ ನಿಗಲ ಎಡ್ಡೆ ಎಡ್ಡೆ ಫ್ರೈಡ್ ರೈಸ್. ಫಾಸ್ಟ್ ಫುಡ್ ಪೂರ ಉಂಡು. ಫಾಸ್ಟ್ ಫುಡ್ ಎಡ್ಡೆ ಉಂಡು. ವಡಪಾವ್. ವಡಪಾವ್ ಟ್ರೈ ಮಲ್ಪ್ಲೆ. ನಮ್ಮ ಬಾಯ್ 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 ಬಾಯ್. ಬಾಯ್ ಬಾಯ್ ಗಾಯ್ಸ್. ಕೊರಿಯನ್ ಬುಡಿ ಆಯ್ತು. ಕೊರಿಯನ್ ಬುಡಿ ನಿತಿನ್ ನಿಲ್ಬತ್ತಾಂಡು. ಮಸ್ತ್ ಎಂಜಾಯ್. ವ್ಲಾಗ್ ತೋಲೆ, ನಿಗಲ ಎಂಜಾಯ್ ಮಲ್ಪೋರ. ಸಪೋರ್ಟ್ ಮಲ್ಪ್ಲೆ ಇಂಚ ಎಂಕಲ್ನ ಸಾಗರ್ನ ವ್ಲಾಗ್. ನಮ್ಮ ವ್ಲಾಗ್. ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಮ್ಮ vlog. Thank you so much. Bye. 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 ಗಂಟೆ ಬಟ್ಲೆ. ಹಾ, ಬಾಯ್ ಬಾಯ್ ಬಾಯ್. ಯಶ್ಪಾಲ. ಬಲೆ. ಬಾಯ್ಸ್, ರಿಕ್ಷಾ ರಿಕ್ಷಾ ಎದು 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 ಕಾಣ ಎದು ಕಾಣ. ಬೈ ಗಾಯ್ಸ್. ಈಗ ಮೇರೆನ್ಲ ಎಂಕಲ್ ಇಲ್ಲ ಬುಡೊಂದುಲ್ಲ ವಿಷಯ. Thank you, thank you. Thank you very much. Memorable day. Memorable day every. Thank thank you. You bro. Bye bye. Have a nice day. Nice day. ತಿಕ್ಕಗ ಬಾಯ್ ಬಾಯ್. ಬಾಯ್. ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಆಯ್ನ ಸಾಗರ್ನ ಬೆಲ್ ಬಟನ್ ಲ ಬಟ್ಲೆ. ಮೊಟ್ಲೆ ಐಟ್ಲಿ ಚುಂಡದಾನೆ. ಬಾಯ್ ಬಾಯ್. ಇನ್ನಿತ್ತ ವ್ಲಾಗ್ ಅನ್ನು ಕೊಡೆ ಮಾತ್ರ ಕೊಡೆ. ಸರಿ. ಇನ್ನಿತ ವ್ಲಾಗ್ ಮೂಲ ಎಂಡ್ ಮಲ್ಪುಗ. ಮಲ್ಪುಗ. ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕುಗ. Bye, sweet dream, take care, love you all. Subscribe ಮಲ್ಪಡಿ. Subscribe ಮಲ್ಪ್ಲೆ ಬಕ್ಕ. ಬೆಲ್ ಬಟನ್ ಮುಟ್ಲೆ ಎನ್ನ. ಬೆಲ್ ಒತ್ಲೆ ಇಮ್ಮೆನ. ಇಮ್ಮೆನೆ ಎತ್ತು ಇಮ್ಮೆನ. ಮೈಲಿನ. ಬಾಯ್ ಬಾಯ್. ಬಾಯ್ ಬಾಯ್.